ಸುಸ್ಮಿ ಟೀಚರ್ ಮೀನಿಗೆ ಪೊರಿ ಹಾಕ್ತಾ ಇದ್ದಾರೆ ಅಲ್ವಾ? ಹೌದು. ಹಾಕು ಹಾಕು. ಅಲ್ಲಿ ಬರಿಗೆ ಹೋಗ್ಬೇಡ, ಕೆಳಗೆ ಬಿದ್ದರೆ ಉಂಟಲ್ಲ, ಮತ್ತೆ ಎಕ್ಲಿಕ್ಕೆ ಯಾರಿಲ್ಲ ಜನ. ವಿಸಿಟ್ ಮನ್ಪುಲೆ. ಬಟ್ ಅವು ಬಬಿಯ ಮೊಸಳೆಯನ್ನು ತೂಲೆ ಇಕ್ಕಲು. ಅವು ಒಂಜಿ ಮುಲ್ಪ ಮಸ್ತ್ ಫೇಮಸ್ ಈ ದೇವಸ್ಥಾನ. ಒಂಜಿ ಮುಲ್ಪ ಗಣಪತಿ ದೇವಸ್ಥಾನ ಉಂಡು ಕೈತಲೆ, ದೇವಸ್ಥಾನದ ಕೈತಲೆ. ಹಲೋ ಎವ್ರಿವನ್, ನಿವೇತ ದಿನೇಶ್ ವ್ಲಾಗ್ಸ್ ಮಾತೆರೆಗ್ಲ welcome, good morning. ಎಂಕಲಿನಿ ಅನಂತಪುರ ದೇವಸ್ಥಾನಕ್ಕೆ ಪೋವೊಂದುಲ್ಲ. ಮುಲ್ಪ ಕೇರಳ ಕುಂಬ್ಳೆಡ್ತೆ. ಕುಂಬ್ಳೆತ್ತು, ಕುಂಬ್ಳೆಡ್ದು ದೂರ. ಕುಂಬ್ಳೆಡ್ದು. ಮುಲ್ಪರ್ದು ಒಂಜಿ 16 ಕಿಲೋಮೀಟರ್ ಉಂಟು, 19. ಅಂಚ ಮುಲ್ಪ ಪಪ್ಪ ಉಲ್ಲೇರು, ಅಮ್ಮ ಉಲ್ಲೇರು, ಸುಷ್ಮಿ. ಟೀಚರ್ ಇಲ್ಲ, ಟೀಚರ್. ಟೀಚರ್, ಟೀಚರ್ಗೆ ರಜೆ ಸಂಡೇ. ಬೇರೆ. ಹಾಯ್. ಅಂಚ ಬ್ರೇಕ್ಫಾಸ್ಟ್ ಪೂರ ಆದ್ ಪಿದಾಡ್ನಿ. ಇತ್ತೆ ಗಂಟೆ 1:45 ಅಂಡ್. ಮಾತೆರ್ಲ ಬಲೆ ಕೇರಳಗ್ ಪೋಯಿ. ಕೇರಳದ ಎಂಕ್ಲ ಒಂದು ಫಸ್ಟ್ ಟ್ರಿಪ್ ಅಂಚ. YouTube. ಇತ್ತೆ ಕೇರಳಗ್ ಫಸ್ಟ್ ಎಂಕಲ್ ಟೆಂಪಲ್ ಪೋವೊಂದುಲ್ಲ. ಪಂಡ ಮುಲ್ಪ ಕೇರಳ ಬಾರ್ಡರ್ಗ್ ಒಂಜಿ ರಡ್ಡ್ ದಿಕ್ಕು ಪೋದಿತ್ತ, ರಡ್ಡ್ ವೀಡಿಯೋಸ್ ಪಾಡ್ದ. ಇಂದು ಮಾತ್ರ ಎಂಕಲ್ ಒಂಚೂರು ದೂರ ಪೋವೊಂದುಲ್ಲ, ಟೆಂಪಲ್, ಫಸ್ಟ್ ಟೆಂಪಲ್ ಪೋವೊಂದುಲ್ಲ, ಅನಂತಪುರ. First time ಪೋಪುನಿ. First time. ಅಲ್ಪ ಪೋದು ಇಕ್ಲೆಗ್ ಟೆಂಪಲ್ ನ ತೋಜ್ಪ. ಮಸ್ತ್ ಎಡ್ಡೆ ಉಂಡು ಟೆಂಪಲ್. ಎಂಕಲ್ ಜಸ್ಟ್ ಫೋಟೋ ತೂದು ಗೊತ್ತು, ವೀಡಿಯೋಸ್ ತೂದು. ಅಡ ಮಾತೆಲ್ಲ ಪನ್ಪೇರು, ಮಸ್ತ್ ಎಡ್ಡೆ ಉಂಡು ಟೆಂಪಲ್ ಅಂತ. ವ್ಯೂಸ್ ಪೂರ ಎಡ್ಡೆ ಉಂಡು ಅಲ್ಪದ. ಅಂಚಡೆ ಪೋದಿಕ್ಲೆಗ್ ತಿಕ್ಕುವ, ಓಕೆ? ಇನ್ನೆ ಪುಂಡಿ ತಿಂದದು. ಪುಂಡಿದು ಕಲ್ಲಿನ ಲೆಗಾತಂದು. ದಾಯೆಗ್? ಒಂಜಿ ಗಟ್ಟಿ ಆದ್. ಮಗ ಈ ರಾತದ ತಿನ್ನಿರು ತಿನ್ನಿ. ತಿಂತಿಜ್ಜಿ ಅಮ್ಮ. ಎಂಜ ಅವರು ತೊಂದರೆ ಅಮ್ಮ ಬೇಯ್ಪದಿತ್ತಿರಂದ ಎಲ್ಲ ಉಂಡತೆ ಒರಿತನತೆ ಪಪ್ಪ. ಐಕ್ ಅಮ್ಮ ಅರೆಪು ಬಾರ್ದು ಎಲ್ಲ ಅರೆಪುದ ಉಂಡು. ತಾರ ಗುರುವಾರ್ದು ಉಸುಲಿ. ಅರೆಪು ಕಡೆದು. ಅರೆಪು ಕೊಡ್ತೀನಿ. ಅರೆಪುದ ಬುಂಡಿ. ಹಾ, ಉಂಡು ಅತ್ತಪ್ಪ. ಮುಲ್ಪ ದಾಯೆಗ್ ಪೆಟ್ರೋಲ್ಗೆ ಜಾಸ್ತಿ ಏನ್ ಮಾರ್ಪಾಯಿ? ದಾಗಿಂದ ಏರು ಈರೋಳ ಚೀಫ್ ಮಿನಿಸ್ಟರ್ ಅದನ್ನ ಕೇಂದ್ರಿ ಏರು. ನಿಜನ ಮುಲ್ಪ ಯಾಪಲ ಕರ್ನಾಟಕದ ಕಮ್ಮಿ. ಕಮ್ಮಿ. ಬಕ. ಇನಾರ. ನಾನು ಐತೆ ಬಪ್ಪ ಪೆಟ್ರೋಲ್ ಆಡಿದ್ರೆ ಕುಡ್ಲಾಗ ಒಪ್ಪು ನಾನು. ಯಾರು ಹೊಡಿ ಮಾಡ್ರೆ ಬಳ. ಅಲ್ಲ. 80 ರೂಪಾಯಿ ಜಾಸ್ತಿ ಕೊರಡು. ಇದೊಂದು 10 ಲೀಟರ್ ಬಂದು 80 ರೂಪಾಯಿ. ಇನ್ನು ಏರ್ನ ಪೆಟ್ರೋಲ್ದ ಸೇವೆ? ಗಾಡಿ ಎರಡು ಅಣ್ಣ. ಪಪ್ಪನ ಸೇವೆಗೆ. ಡ್ರೈವರ್ ಹಿಡಿದು ತುಂಬು ಕಂಡಕ್ಟರ್ ಬಿದಾಡ್ದಿ. ಕೋಡೆ ಮುಲ್ಪ ಬತ್ತಿತ್ತ ಬಂದಿಯೊಡುಗು. ಮುಲ್ಪ ಒಂಜಿ ಶಾಪಿಗೆ ಪೋದಿತ್ತ ಶವರ್ಮ ತಿನಿಯರೆ. ಎಂಕಲ್ನ ವೀಡಿಯೋಸು ಏರಂಡ ತೂದಿಜ್ಜಿಂಡ ತೂಲೆ. ಮುಲ್ಪ ಉಪ್ಪಳ ಬಂದಿಯೊಡುದ. ಇತ್ತೆ ಬಂದಿಯೊಡು ಪೂರ ಆದ್ ಎಂಕಲ್ ಪೋವೊಂದುಲ್ಲ ದೇವಸ್ಥಾನಗ್. ಇತ್ತೆ ಅಪ್ಪ ಎಲ್ಲೆ ಪೋಪುನ ಎಲ್ಲೆ? ಎಲ್ಲ ಭಾಗ್ಯ ಪ್ರಾಯ ಇತ್ತು ಎಲ್ಲ ಎಲ್ಲ ಆಡ್ಬೇಕು ಅಂತ ಎಲ್ಲ ರಜೆ ಉಂಟು ಎಲ್ಲ. ಅದಂದ್ರೆ ಈರ್ ಬರ ಬರದೇ ಕೆಕ್ಕಿಲತ್ತಾರುಂಡು ಈರ್ನ ಒಕ್ಕಡೆ ಜನ ಎಲ್ಲ ಒಕ್ಕಡೆ ಅನ್ಬನಿ. ಎಂಕ್ ಅವ್ಲು ಬೇಲೆ ಉಂಡು, ಎಂಕ್ ಇತ್ತೆ ಫೋನ್ ಬರ್ತದೆ. ಪೂಜೆ ಒಂದೇ ಜೋಸ್ನ. ತಿಂಗಳ ಪೂಜೆ ಮನೆ ಇದು ಮೇರೆ ಮೇರೆ ಕೊಡ್ತಿದ್ವಿ. ಉದಾಸ ಮನೆ ಹಾಕ ಮೇರೆ ಇದಾಕ. ಹಾ, ಅಂಚ ಪಲ್ಲೆ ಅಂಚ. ಅಂಚೆ ದಾಯ್ತಾನ ಮಲ್ಪ. ದಾಯ್ತಾನ್ ಬರತ್ತೆ ಎಲ್ಲ ಬತ್ತಿ ಅಂತುಲೆ ದಾದನ್ ಪೇನ್. ಭತ್ತ ಬಂದಿ ಸಾಮಾನ್ಯ ಗೋಣೆ. ಸಾಮಾನು ಕೊಂಡ ಬೈರ್ ರೈಟ್ ಬಸ್ ಟರ್ಪುನ. ಟೂ ವೀಲರ್. ಬೊಕ ಟೂ ವೀಲರ್ ಇದಕ್ಕೆ ಸಾಮಾನು ಬರ್ತವೆ. ಓಕೆ. ಎಂಕಲಿತ್ತೆ ಕುಂಬ್ಳೆ ಬಸ್ ಸ್ಟ್ಯಾಂಡ್ ಉಲ್ಲ. ಒಂದು ಕುಂಬ್ಳೆ ಬಸ್ ಸ್ಟ್ಯಾಂಡ್, ಒಂದು ಟೆಂಪಲ್ ಪೋಪುನ ರೋಡು. ಕುಂಬ್ಳೆ ಬಸ್ ಸ್ಟ್ಯಾಂಡ್ ಹಿಡ್ದು ರೈಟ್ಗೆ ಪೋಪುನ. ಒಂಚೂರು ಬಸ್ ಸ್ಟ್ಯಾಂಡ್ ಅಲ್ಪ ಮಿತ್ತು ಬರ್ತದೆ, ರೈಟ್ಗೆ ಪೋಪುನ ರೋಡ್. ರೋಡ್ ಪೋವೊಡು. 5 ಕಿಲೋಮೀಟರ್. 5 ಕಿಲೋಮೀಟರ್ ಉಂಟು. 5 ಪಾಯಿಂಟ್. ಅನಂತ ಅನಂತಪುರ. 5 ಕಿಲೋಮೀಟರ್. ಅನಂತ ಪದ್ಮನಾಭ ತಿರುವನಂತಪುರ, ಅನಂತಪುರ. ಒಂದು ಅನಂತಪುರ ಟೆಂಪಲ್. ಅತ್ತ ಪಪ್ಪನ ಮಾನೆ ತುನಂಗಡೆ ಪಪ್ಪ ಬುಡ್ದು ಕುಲ್ಲಕದ. ಅದೇ ಅಮ್ಮ ಅಂಚೆ ಇರ್ತದೆ ಪುಳಿ ಬತ್ತಿಲಕ. ಇನಿ ಬಿದಾಯದ ವೆದರ್ ಪೂರ ಮಸ್ತ್ ಎಡ್ಡೆ ಉಂಟು. ಟ್ರಾಫಿಕ್ ಎಲ್ಲ ಮಸ್ತ್ ಕಮ್ಮಿ ಉಂಟು. ಟ್ರಾವೆಲ್ ಮನ್ಪೆರೆ ಪೂರ ಮಸ್ತ್ ಎಡ್ಡೆ ವೆದರ್. ಬರ್ಸಲ ಬರಂದಿಜ್ಜಿ, ಮುಗಲ್ ಮುಗಲ್. ಮುಗಾಲುಂಡು. ಎಂಕಲ್ನ ನೋಲ ಎತ್ತನಾಗ ಮಿನಿ ಬರ್ಸ ಬರ್ಪುನ. ಮುಗಾಲ್ ತೋಚ್ಪಗನ ಮುಗಾಲ ಪರ್ಪುಣ ಮುಗಾಲ ಉಂಡ. ಸುಸ್ಮಿ ಲಾಸ್ಟ್ ಟೈಮ್ ಪೋನಾಗ ಮುಗಾಲಡ್ ಗ್ಲಾಸ್ ತೆತ್ತದು ಸೂರ್ಯ ಸೂರ್ಯ ದೊಮ್ಮುಂಡ ದೂಕ ಪುಳಿ ಪುಳಿ ಡೈಲಾಗ್ ಸುಸ್ಮಿ ಅಲ್ಲ ಸುಸ್ಮಿ. ಕಣ್ ಕಣ್ಣ ಸಲಿಗೆ ಸಲಿಗೆ ಎಲ್ಲ ಸುಳಿಗೆ ನೀ ನನ್ನೊಳಗೆ ಒಳಗೆ ನನ್ನೊಳಗೆ. ಸುಂದರವಾದ ವಾತಾವರಣ. ಸುಂದರವಾದ ವಾತಾವರಣ, ತಂಪು ತಂಪು ಗಾಳಿ. ತಂಪು ತಂಪು ಗಾಳಿ ಎಲ್ಲ ಓಕೆ. ಎಂಕಲ್ ದೇವಸ್ಥಾನ ಓಪನ ರೂಟ್ ತತ್ತನು ಎಂಕಲ್ ಇಂಚ ಸೀದಾ ಪೋಯ. ಅಂಚ ಟರ್ನ್ ಅದು ಬನ್ನಾಗ ಒಂಜಿ ತರಕಾರಿ ಅಂಗಡಿ ಇತ್ತದು. ಊರ್ದ ಅಂಗಡಿ, ಊರ್ದ ಊರ್ದ ತರಕಾರಿ. ಅಂಚ ಕುಕುಂಬರ್ ದೆತೋನ್ಯ, ಪಪ್ಪ ಪೀರೆ ದೆತೋನ್ಯ, ಇದು ಬೊಕ್ಕ ತೆಕ್ಕರೆ ದೆತೋನ್ಯ, ಕುಕುಂಬರ್ ದೆತೋನ್ಯ, ತೆಕ್ಕರೆ ದೆತೋನ್ಯ. इतने तेजस्वी लोग हैं हमारे पास. ಅಂಚ ಒಂಜಿ ಎಲ್ಲಿ ಶಾಪಿಂಗ್ ಮಂತದ ಪಿರ ದೇವಸ್ಥಾನಕ್ಕೆ ಪೋವೊಂದುಲ್ಲ. ಎಂಕ್ಲೆಗ್ ರೂಟ್ ತತ್ತದ, ಎಂಕ್ಲು ಸ್ಟ್ರೈಟ್ ಬರ್ತೀನಿ. ತುಲೆ ಎಂಕ್ಲು ಒಂದೇ ತುಲೆ ಪೋಡಿತ್ತು, ಎಂಕ್ಲು ಸ್ಟ್ರೈಟ್ ಪೋಯಿ. ಎಂಕ್ಲಿತೆ ದೇವಸ್ಥಾನಕ್ಕೆ ರೀಚ್ ಆಯ. ಅಂಚ ದೇವರಿಗೆ ತುಳಸಿದ ಮಾಲೆ ದೆತೊನ್ಯ, ಬೊಕ್ಕ ಮೀನಿಗೆ ಪಾಡಿಯರೆ ಪೊರಿ ದೆತೊನ್ಯ ಎಂಕ್ಲು. ಓಣಮ್ಮ ತೋಜಲೆ ಪೊರಿ ಕಟ್ಟದೇರು ಮಾತ್ರ ಅವು ಪೊರಿ. ಅಂಚ ದೇವಸ್ಥಾನಕ್ಕೆ ಬತ್ತ ಮುಲ್ಪ ಎದುರುಡೆ ಉಂಟು ಎಂಕಲ್ನ ದೇವಸ್ಥಾನ. They ಉಂದುವೆ ಅನಂತಪುರ ದೇವಸ್ಥಾನ. ಕುಡ್ಲಾಡುಪುರ ಇತ್ತನಾಂಡ ಏರಾಂಡ ಒಂಜಿ ವಿಸಿಟ್ ಮನ್ಪುಲೆ. ಮುಲ್ಪ ಬಾರಿ ಶೋಕುದ ದೇವಸ್ಥಾನ ಒಂದು. ತುಳೆ ಒಂದುವೆ ದೇವಸ್ಥಾನ, ಅನಂತಪುರ ದೇವಸ್ಥಾನ. ನೀರ್ದ ನಡೂಟುಂಡು ದೇವಸ್ಥಾನ. ಮತ್ತೆ ಉಲೈಡ್ ಕ್ಯಾಮರಾ ಪೂರ ಅಲೌಡ್ ಇಜ್ಜಿ, ಅಂಚ ಪಿದೈಡ್ ದೆತ್ತೊಂದುಲ್ಲ. ಉಲೊಂಜಿ ಕಟ್ಟೆಲ ಉಂಡು. ಮುಲ್ಪ ಕೆರೆಟ್ ಮೀನುಂಡು. ಒಂಜಿ ಒಂಚೂರು ಎಂಕಲ್ ಪೊರಿನ ಅಲ್ಪ ದೇವಸ್ಥಾನದ ಕೈತಲ್ ಪಾಡ್ಯ, ಬೊಕ್ಕೊಂಜಿ ಮುಲ್ಪ ಬ್ಯಾಕ್ ಸೈಡ್ ಪಾಡೊಂದುಲ್ಲ. ಸುಸ್ಮಿ ಟೀಚರ್ ಮೀನಿಗೆ ಪೊರಿ ಹಾಕ್ತಾ ಇದ್ದಾರೆ ಅಲ್ವಾ? ಹಾಕು ಹಾಕು, ಅಲ್ಲಿ ಬರಿಗೆ ಹೋಗ್ಬೇಡ, ಕೆಳಗೆ ಬಿದ್ದರೆ ಉಂಟಲ್ಲ ಮತ್ತೆ ಎಕ್ಲಿಕ್ಕೆ ಯಾರಿಲ್ಲ ಜನ. ಶೋಕ ದೇವಸ್ಥಾನ ಅದು ಸುಸ್ಮಿ. ಅಂದು ಮಸ್ತ್ ಮಸ್ತ್ ಶೋಕ್ ಉಂಡು, ಕ್ಲೀನ್ ನೀರು, ಮಸ್ತ್ ಫಿಶ್. ಅಂದ್ ಬೊಕ ಮೊಸಳೆ ಉಂಡು ಮುಲ್ಪ. ಈ ಕೆರೆಟ್ ಉಂಡು ಬಬ್ಬಿಯ ಬಂಡದ ಪುದರ್. ಅವು ಮುಲ್ಪ 12.5 ಗಂಟೆ ಪೂಜೆ ಅನ್ನಾಗ ಅವು ನೈವೇದ್ಯ ತಿನಿಯರೆ ಬರ್ಪುಂಡು ದೇವಸ್ಥಾನದ ಎದುರುಗು. ಅಂಚ ಅವೇನ್ಲ ತೂವೊಡು ಬತ್ತಿ ಬೊಕ್ಕ. ಆಂಡ ಗೊತ್ತುಜ್ಜಿತ್ತೆ ಎಂಕಲ್ ಒನಸ್ ಒಂದು ಸಾರಿ ಎಂಕಲ್ 12 ತುಂಬು ಕೋಪನ ದಾದನೈತೆ ಅತಾ. ಊರೆಲ್ಲವರ ಬತ್ತು ವಿಸಿಟ್ ಮಾಡಿ. ವಿಸಿಟ್ ಮನ್ಪುಲೆ. ಬಟ್ ಅವು ಬಬಿಯ ಮೊಸಳೆನು ತೂಲೆ ಇಕ್ಕಲು. ಅವು ಒಂಜಿ ಮುಲ್ಪ ಮಸ್ತ್ ಫೇಮಸ್ ಈ ದೇವಸ್ಥಾನಡ್. ಪಿಂಕ್ ಕಲರ್ಡ್ ಒಂಜಿ ಪೂ ತೋಜುಂಡು. ಅವು ಅಡಂಬೂರು ತಪ್ಪುಗೆ, ಅವು ಮೆಡಿಸಿನ್ ವ್ಯಾಲ್ಯೂ ಇದೆ. ಆಯ್ತು, ಒಂಜಿ ತಪ್ಪು ಮಾಮ್ ಕನ ಇದೆ. ತಪ್ಪು. ಹ್ಞೂ. ಈಚೆ ಅಡಿ ಮೇಲ್ಡೆ ಇಂದು ಉಂದು ಉಂಡು ಅಲ್ಲ, ರಫ್ ಲೆಕ್ಕ ಅವನು. ಹಾಂ, ಅವನು ಗಾಯಗೆ ಕಟ್ಟುನ ಗಾಯ ತನಾತಿ ಸುಮಾರು ಹಾಕೊಂಡು. ಅಂದೆ. ಒಂದು ದನಾತಿಗೆ ಎಂದು ಪೂರ ಕ್ಲೀನ್ ಅದು. ಒಂದೊಂಜಿ ಮುಲ್ಪ ಗಣಪತಿ ದೇವಸ್ಥಾನ ಉಂಡು ಕೈತಲೆ, ದೇವಸ್ಥಾನದ ಕೈತಲೆ. ಚಪ್ಪಲಿಜ್ಜ? ನಾನು ಗೊತ್ತ ಮಾಡಿ. ಪ್ರಸಾದ ತೊಂದರೆ. ಆ ಪ್ರಸಾದ ತೊಂದರಪ್ಪ ಬಜ್ಜಿಲ್ಲ. ನಂಗೆ ಕೊಡೋಣ, ನಂಗೆ ಕೊಡೋಣ ಪ್ರಸಾದ. ದೇವೇನ ಪ್ರಸಾದ. ಯಾವ ಅక్కడ ಕೊಡ್ದೆ. ಒಂಜಿ ಚಪ್ಪಲಿಗೆ ಎಂಕಲ ಪೂರ ಉಂಡು ಚಪ್ಪಲ್ ಓಲು ತೆತ್ತೀನಿ ಅತ್ತಪ್ಪ ಎಂಕಲ ಚಪ್ಪಲ್ ಪೂರ ಉಂಡು ಅರ್ನ ಚಪ್ಪಲ್ ತೋಜಿ. ಆ ಏರ ದೀತೀನಿ. ಕೈ ದಕ್ಲಿ ಚಪ್ಪಲ್ ಉಂಟು. ಒಂದ ತುಲೆ ಮಜ್ಜಿಗೆ ಇಲ್ಲಡು ಮಂದಿನನೆ ಮಜ್ಜಿಗೆ ಮಸ್ತ್ ಎಡ್ಡೆ ಉಂಡು. ಮುಲ್ಪ ದೇವರನ ದ್ವಾರದ ಎದುರುಡೆ ಉಂಡು ಅಂಗಡಿ. ಸೂಪರ್ ಅದೇ ಮಸ್ತ್ ಹೋಗುಂಡಿ. ಇಲ್ಲಡೆ ಮಂದಿನ. ಎಂಕಲ್ ಐತೆ ಅಲೆಪುರ ಪರ್ದಾಂಡು ಅಂಚ ಐತೆ ಸೀದಾ ಓ ದೇವಸ್ಥಾನಗಿತ್ತೆ ಮಧೂರು ಮಧೂರು ಪೋವೊಂದುಲ್ಲ ಎಂಕಲ್ ಒಂದುವೆ ಎಂಕಲ್ ರೈಟ್ ಬತ್ತೀನಿ ಅಲ್ಪ ಲೆಫ್ಟ್ ಪೋಣ ಮಧೂರು ಟೆಂಪಲ್ ಪೋಪುನ ರೂಟ್. ಬೊಕ ಮುಲ್ಪ ವನಸುಲ ಉಂಡು ಮಧ್ಯಾಹ್ನಗ್ 12ಕ್ಕೆ ಪೂಜೆ ಆಪುಂಡು. ಬೊಕ ಅವು ಬಬಿಯ ಮೊಸಳೆಲ್ಲ ಬರ್ಪುಂಡು ನೈವೇದ್ಯ ತಿನಿಯರೆ ಐಡ್ದ ಬೊಕ್ಕ ವನಸು ಅಂಚ ಬತ್ತನ ಮಧ್ಯಾಹ್ನಗ್ ವನಸುಲ ಉಂಡು ಮುಲ್ಪ ವನಸ್ ಮಂತದ ಪೋಲಿ ಆಂಡ ಎಂಕ್ಲು ವನಸ್ ಮಂತ್ ಒಂದಿತ್ತು ಎಂಕ್ಲು ಮಧುರ್ ಟೆಂಪಲ್ ಪೋಯರುಂಡು ಅಂಚದ ಎಂಕ್ಲು ಮಧುರ್ ಪೋವೊಂದು. ಎಂಕಲ್ ಮಧುರು ಟೆಂಪಲ್ಗೆ ಬತ್ತ ಆಂಡ ಮಸ್ತ್ ಜನ ಉಲ್ಲೇರು ಟೆಂಪಲ್. ಎಂಕಲ್ ಪಾರ್ಕಿಂಗ್ ಓ ಅಲ್ಪ ಪಾರ್ಕಿಂಗ್ ಮಂತದಿತ್ತೆ ಮುಲ್ಪ ಬರೋಂದು ಮುಲ್ಪ ಎದುರು ಪಾರ್ಕಿಂಗ್ ಪ್ಲೇಸ್ ಉಂಡು ಆಂಡ ಮಸ್ತ್ ಫುಲ್ ಆತುಂಡು ಪೂರ. ಮಧೂರು ಟೆಂಪಲ್ ದ್ವಾರ ಒಂದುವೆ ಮಧೂರು ಟೆಂಪಲ್ ಆಂಡ ಉಲಾಯಿದ ಬೇಲೆ ಒಂದುಂಡು. ಮುಲ್ಪ ವನಸುಲ ಉಂಡು ಎಂಕ್ಲೆಗ್ ಚೀಟ್ ಕೊರಿಯೆರ್ ಚೀಟ್ ಮನ್ಪೊಡು ವನಸ್ ಬೋಡಾಂಡ. ರಿಸಿಪ್ಟ್ ಮಾಡ್ತಾರೆ. ರಿಸಿಪ್ಟ್ ಮಂತಿಜಿಂಡ ವನಸ್ ಇಜ್ಜಿ ರಿಸಿಪ್ಟ್ ಮನ್ಪೊಡು. ಪ್ರಸಾದ ಭೋಜನ. ದೇವಸ್ಥಾನದ ಎದುರುಡೊಂಜಿ ಎಂಜೆ ಉಂದು. ತೋಡು ಮಲ್ಲ. ಮಲ್ಲ ತೋಡುಂಡು. ಎಂಕಲ್ನ ಪೂಜೆ ಪೂರ ಆಂಡ್ ಮುಲ್ಪ ಮದ್ದೂರು ಟೆಂಪಲ್. ಇತ್ತೆ ವನಸ್ಸಿಗೆ ಪೋವೊಂದುಲ್ಲ ಎಂಕಲ್ ಮುಲ್ಪ ವನಸ್ಲ ಉಂಡು. ವನಸ್ ಪೂಜೆ ಇಡ್ದು ದುಂಬು ನಮ್ಮ ರಿಸಿಪ್ಟ್ ಮನ್ಪೊಡು ಚೀಟ್ ಮನ್ಪೊಡು ಇಜ್ಜಿನ ಕೊರ್ಪುಜೆರ್ ವನಸ್ಸು. ಅನ್ನ ಪ್ರಸಾದ. ಎಂಕಲ್ನ ವನಸ್ಪುರ ಆಂಡ್ ವನಸ್ಪುರ ಆದ್ ಎಂಕಲ್ ಇಲ್ಲಾಗ ಪೋವೊಂದುಲ್ಲ ಇಲ್ಲಾಗ ಪೋಪುನ ಲೆಕ್ಕ ನಡುಟು ಒಲ ಆಂಡಲ ಟೀ ಬ್ರೇಕ್ ಮಿನಿ ಇತ್ತನಾಂಡ. ಚಾಪಲ್ದು ಹೋಗು. ಚಾ ಪಡ್ದು ಪೋಪುನಿ ಏರ್ನ ಲೆಕ್ಕಡ್ ಚಾ. ಖಾಲಿ ಚಾ ಎನ್ನ ಲೆಕ್ಕಡಿ. ಅಗ್ಗೇನಿತ್ತನ. ಲೆಕ್ಕಡಿ. ಅಗರಾಜನ ಪಾರ್ಟ್ನರ್ಶಿಪ್ ಅಂಚ ಓಲ ಆಂಡಲ ಒಂಜಿ ಚಾತ ಹೋಟೆಲ್ ಮಿನಿ ತಿಕ್ಕಂಡ ಉಂತದು ಒಂಜಿ ಚಾ ಪರ್ದು ಸೀದಾ ಇಲ್ಲಾಗ ಬಿದ ಪೋಪುನಿ ಎಂಕಲ್. ಸಿಂಪಲ್ ಚಾ. ಎಂಕಲ್ನ ಬಾಬಾ ನಿಲ್ಲಾಡು ಉರ್ದು ಬೈದ ವನಸ್ ಪೂರ ಕೊರ್ದು ಬೈದ ಈಗ ಇಮ್ಮಲ ಇಂಜ ಅನ್ಪುನಿ ಅಲ್ಲಿ ತಿನ್ಪುಣ ಅಮ್ಮ ತೊಟ್ಟೆ ಎನ್ನ ಎದುರುಗು ವಾಡ್ನಮ್ಮ ತಿಂದ ತಿಂದದು ಅಂಚ ಅಂಚ ಎಂಕಲ್ ಬೊಕ್ಕ ತಿಕ್ಕುವ ಐಕ್ಲೆಗ್ ಎಂಕಲ್ ಹೋಟೆಲ್ಗೆ ಪೋಯಿಜ ಎಂಕ್ಲೆಗ್ ಪೋಪುನ ರೋಡುಡು ಎಂಕಲ್ನ ದೊಡ್ಡಮ್ಮನಕಲ್ನ ಇಲ್ಲುಂಡು ಮುಲ್ಪನೆ ಅಂಚ ಕುಂಬ್ಲೇಡು ಅಂಚ ಎಂಕಲ್ ಮೊಗ್ರಾಲದ ಮೊಗ್ರಾಲಡು ಅಂಚ ಎಂಕಲ್ ಇಡೆಗ್ ಬತ್ತ ಚಾಪರಿಯರೆ ಅಂದ್ ಅಂಚ ಎನ್ನ ದೊಡ್ಡಮ್ಮನಿಕ್ಲಿಗೆ ಇಂಟ್ರೊಡ್ಯೂಸ್ ಮಂತ್ ಕೊರ್ಪ ಏರಂದು ಎನ್ನ ದೊಡ್ಡಮ್ಮ ಪಂಡ ಪಪ್ಪನ ರಡ್ನೆ ಅಣ್ಣನ ವೈಫ್. ಇದೆ ಇಮೇಲ್ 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 ಎನ್ನ ದೊಡ್ಡಮ್ಮ. ಹಾಯ್ ಅಂದೆ ದೊಡ್ಡಮ್ಮ. ಬೇರೆನ್ನ ಪಪ್ಪನ ರಡ್ನೆ ಅಣ್ಣನ ವೈಫ್ ಇಮೇಲ್ ಬೊಕ ನೆಕ್ಸ್ಟ್ ಟೈಮ್ ತೋಜ್ಪಾವ ಮಲ್ಲ ಅಣ್ಣನ ವೈಫ್ಲ ಮಲ್ಲ ಅಣ್ಣನ್ಲ. ಆಡೆ ಓದಿದಾರ. ಅಡೆ ಪೋತಿಚ್ಚ ವಿಡಿಯೋ ಅನ್ಪೇರೆ ಓತಿಚ್ಚ ಬೇರೆನ್ನ ಪಪ್ಪ. ಏಳು ಒಂದು ಪುಣೆ. ಸೂರ್ಪನಾಗಿ ಸೂರ್ಪನಾಗಿ ಪಪ್ಪ ಅಂಚ ದೊಡ್ಡಮ್ಮ ಎಂಕ್ಲೆಗ್ ಚಾದಿ ಒಂದುಲ್ಲೇರು ಎಂಕ್ಲೆಗ್ ಅತ್ತು ಮುಕ್ಲಿ ಟುಟ್ರೂಮಿ ಬರ್ಪ ದೊಡ್ಡಪ್ಪ ದೊಡ್ಡಮ್ಮ ಬಾಯ್. ಎಂಕ್ಲು ದೊಡ್ಡಮ್ಮನಕ್ಲೆಗ್ ಒಂಜಿ ಬಾಯ್ ಪಂಡದು ಇಲ್ಲಾಗ ಪೋವೊಂದುಲ್ಲ. ಅಂಚ ಅಂಚ ಎಂಕಲ್ನ ವೀಡಿಯೋಸ್ ಇಕ್ಲೆಗ್ ಇಷ್ಟ ಆಂಡ ಲೈಕ್ ಮನ್ಪುಲೆ, ಶೇರ್ ಮನ್ಪುಲೆ, ಸಬ್ಸ್ಕ್ರೈಬ್ ಮನ್ಪುಲೆ. ನೆನಂಜಿ ವಿಡಿಯೋಡು ತಿಕ್ಕುವ ಅಡೆ ಮೋಟ. ಬಾಯ್ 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 ಅನ್ಪುಲೆ ಅಪ್ಪ. ಬಾಯ್ ಬಾಯ್. ರೋಹಿತನಾ, ಬಾಯ್.